ಹಲೋ ಎವ್ರಿವನ್ ಮಾತೆರ್ಲಂಚುಲರ್ ಮಾತೆರ್ಲ ಸೌಖ್ಯ ಅಂದಂತದೆ ಯಾನ್ನ ಸೌಖ್ಯಲ್ಲೇ ಕೊಡೆಯನ್ನ ಲಾಗ್ ಅಪ್ಲೋಡ್ ಮನ್ಪೊಡು ಅಂತೆ ಎಡಿಟ್ ಆತಿಜ್ಜಂಡು ಸೊ ಐಕಾದ ಇತ್ತೆ ಎಡಿಟ್ ಪೂರ ಮಂತದು ಇತ್ತೆ ಲಾಗ್ ಎಡಿಟ್ ಅದು ಅದ ಫುಲ್ ವೀಡಿಯೋ ಪ್ರೊಸೆಸ್ ಆವೊಂದುಂಡಾತಿ ಸೊ ಅಂಚೈತೆ ಐಕ್ಕೋಸ್ಕರ ಒಂಚೂರು ಲೇಟ್ ಆಂಡಿದ್ದಾನೆ ಒಂಚೂರು ಏಕಟೆ ಲಾಗ್ ಮನ್ಪನಲ್ಲೇನು ಬುಕ್ಕ ಲಾಗ್ ಮನ್ಪಂದೆಲ್ಲ ಒಂಜಿ ಮೂಜಿ ದಿನ ಉಂಡು ಅಂಚ ಇನ್ನು ಲಾಗ್ ಮಲ್ಪರ ಸುರು ಮಂತನ ತರಕಿನಿ ಪೊರ್ಲು ಎಣ್ಣೆ ಪಾಡ್ದು ಕುಲ್ಲುದೆ ಸೊ ಎಣ್ಣೆ ಪೂರ ಪಾಂಡು ಒಂಥರ ತರೆ ಮತ್ತು ಒಂಚೂರು ತರೆಬೇನೆ ಮತ್ತು ಇತ್ತಿನ ಒಂಚೂರು ಕಮ್ಮಿ ಆಪುಂಡು ಸೊ ಎಣ್ಣೆ ಪಾಡು ಜನ ಒಂಚೂರು ತರೆಬೇನೆ ಮತ್ತು ಇತ್ತಲೆಕ್ಕ ತರೆ ದಿನ ಆಪುನ ನೆನಪಿರತ್ತ ಸೊ ಅಂಚಿನ ಫೀಲ್ ಆಗುಂಡು ತರಕ್ಕೆ ಎಣ್ಣೆ ಪಾಡು ಜನ ತರಕ್ಕೆ ಎಣ್ಣೆ ಪಾಡಿ ಬುಕ್ ಒಂಥರ ನಿದ್ರೆ ಬರ ಬತ್ಲೆಕ್ಕ ಆಪುನ ಒಂಥರ ಅಮಾಲ ಆಪುನ ಇತ್ತೆ ನವರತ್ನ ಎಣ್ಣೆ ಮಂತ ತಿಕ್ಕೊಂಡು ಅವು ಮತ್ತು ಪಾಂಡು ರಪ್ಪ ನಿದ್ರೆ ಬರ್ಕೊಂಡು ಅಂಚ ಇದು ಏನು ತಾರೈದು ಎಣ್ಣೆ ಪಾಡು ಡೈಲಿ ಒಂಚೂರು ತೋಟ ಮೀ ಪೋದು ಒಂಚೂರು ಅದನ್ನ ಪಾತೆರ್ಕ ಪಾಂಡದು ಲಾಗ್ ಸ್ಟಾರ್ಟ್ ಮಂತ್ನ ಓಕೆ ಏನು ಮುಟ್ಟ ತುಲಿ ಮಿಸ್ ಮನ್ಪಂದೆ ಅವಕ್ಕೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮ ಚಾನಲ್ ಯಾರನ್ನ ತೊಗೊಂತಿತ್ತಾರ ಸಬ್ಸ್ಕ್ರೈಬ್ ಮನ್ಪಿ ಅಂಚ ಯಾಂದ ಆಯ್ತು ಸುರುಕಿ ಪನ್ನ ಪಂಡ ಏನೈತೆ ಇನ್ನು ಒಂಜಿ 95 ಸಬ್ಸ್ಕ್ರೈಬರ್ ಇತ್ತು ಉಂಡುಂದಾಂಡ 1895 ಸಬ್ಸ್ಕ್ರೈಬರ್ ಉಂಡುಂದಾಂಡ ಎಲ್ಲೇ ಬೊಲ್ಪು ಗಂಡಗವು 88 ದಿಪ್ಪುಂಡು ಸಾಯ್ಕದಿ ಅನು ಪನ್ನ ಸುರುಕಿ ಬುಕ್ಕ ಯಾನ್ಮರ ನೀಮ್ಕ್ಲ ಲಕ್ಕಿಲಿಕ್ಕೆ ಶೇಷುಲ್ಲೇರತ ಸೊ ಅಕ್ಲ ಕೆಲದಕ್ಲೆ ಗೊತ್ತಿಪ್ಪಕ್ಲ ಅಕ್ಲು ಟೆಕ್ ವೀಡಿಯೋ ಮತ್ತು ಮನ್ಪನಾಕ್ಲು ಸೊ ಅಕ್ಲು ಬಂದಿತ್ತೇರು ಸೊ ಯೂಟ್ಯೂಬನ್ನು ಸ್ಟ್ರಿಕ್ಟ್ ಮಂತದೇರು ಬಂದು ಸೊ ಎನ್ನವು ಲಂಚನೆ ಅದನಿತ್ತೆ ಎಂಚ ಪಂಡ ಅವು ಎಲ್ಲ ಪಂಡಿರು ಅಂದು ದಾದ ಸಬ್ಸ್ಕ್ರೈಬರ್ ಮತ್ತು ಡಿಕ್ರೀಸ್ ಆಪ್ನ ಕಮ್ಮಿ ಅವು ಒಂದು ಬರ್ಪುನ ಅಂಚನೆ ರೆವೆನ್ಯೂಲ ನಮಕ್ ಕಮ್ಮಿ ಅವು ಒಂದು ಬರ್ಪುನ ಸೊ ವೈನ್ ರಡ್ಡೆ ಎಲ್ಲ ಪಂಡಿರು ರೆವೆನ್ಯೂ ಡಿಕ್ರೀಸ್ ಆಪ್ನ ಹಿಡ್ದಕ್ಕ ಒಂದು ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಡಿಕ್ರೀಸ್ ಆಪುನ ಐನ್ ರಡ್ಡೆ ಎಲ್ಲ ಪಂಡಿರು ಸೊ ಅವು ಎನ್ನ ಒಂಜಿ ನೆಟ್ ಆವೊಂದುಂಡು ಅಂಚ ಅಕ್ಲ ಏನು ದದ ಟೆಕ್ ರಿಲೇಟ್ ಆಯ್ನಂಚಿನ ಲಾಗ್ ಮತ್ತು ಏನ ಪಗ ತೂವೊಂದಿಪ್ಪೆ ಯೂಟ್ಯೂಬ್ಗೂ ರಿಲೇಟ್ ಆಯ್ನಂಚಿನ ವೀಡಿಯೋ ಏನು ತೂವೊಂದಿಪ್ಪೆ ಸೊ ಐಕಾದಿ ಅನ್ಪನ್ನ ಬುಕ್ಕ ಯೂಟ್ಯೂಬ್ದಾಗ್ಲು ಮಸ್ತ್ ಗೊಬ್ಬ ಒಂದಿಲ್ಲೇರು ಮತ್ತು ಪಂಡಿರು ಅಂದು ದಾಯ್ ಪಂಡ ಎನ್ನ ರೆವೆನ್ಯೂ ಇಂಚ ಇತ್ತೆ 10 ಇತ್ತನ ಡೈರೆಕ್ಟ್ ಒಂಜಿ ರಡ್ಡು ದಿನ ವೀಡಿಯೋ ಪಾಡು ಜನ ಅವು ಡೈರೆಕ್ಟ್ ಅವು ಕಮ್ಮಿ ಒಂದು ಬರ್ಪುನ ಆಜಿಗೆತ್ತುನ ಅಂಚೆ ಮತ್ತು ನೆನ ಮತ್ತು ತೂನಗುಂಡದ ಯೂಟ್ಯೂಬ್ ಮನ್ಪುನ್ನೆ ಬೋರ್ಚಿಂದ ಆಪುಂಡು ಆತು ಬಡಿಪ್ಪ ಬೇರಾಗ್ಲಿ ಪಂಡ ಏನ ಬುಡ್ಡಾಯ ಎಂದು ಎಂಕ್ಲ ಆಟ ಬರ್ತದಂಡು ದಯ ಪಂಡ ಆತು ಗೊಬ್ಬ ಒಂದಿಲ್ಲೇರಕ್ಲು ಅಂಚೆ ಪಂಡದ ಏನಕ್ಲಿಗೆ ದೂರ್ನತ್ತು ಮಸ್ತ್ ಗೊಬ್ಬ ಒಂದಿಲ್ಲೇರು ಪಂಡ ಇತ್ತೆ 10 ರೆವೆನ್ಯೂ ಇಪ್ಪುನಾಗ ನಾವು ಕೊಂಚ ಖುಷಿ ಆಪುಂಡು ಸಡನ್ ಡಿಕ್ರೀಸ್ ಆನಾಗ ಎತ್ತು ಬೇಜಾರು ಆಪುಂಡು ಗೊತ್ತುಂಡ ಒಕ್ಕ ವ್ಯೂಸ್ ಲಂಚನೆ ಒಂಚೂರು ಕಮ್ಮಿ ಬಂದಾಗ ಅವಳ ಬೇಜಾರು ಆಪುಂಡು ಎಡ್ದುಕ್ಕ ಕಣ್ಣಕ್ಕೆ ಬಿಡು ಐರ್ದುಕ್ಕ ಅಂದು ಕೆಂಪುಲಾಂಡ ಐರ್ದುಕ್ಕ ಸಬ್ಸ್ಕ್ರೈಬರ್ ಲಂಚನೆ ಕಮ್ಮಿ ಆನಾಗ ಅವಲ ಬೇಜಾರಾಪುಂಡು ಸೊ ಸಬ್ಸ್ಕ್ರೈಬರ್ ಅಂದ್ರೆ ಇಪ್ಪಡು 1K ಎಬೋ ಹೋಗ್ತುಂಡು ಇಂಕ ವ್ಯೂಸ್ ಬುಕ್ಕ ಇಂಕ ರೆವೆನ್ಯೂ ಕಮ್ಮಿ ಆನಾಗ ಇಂಕ ಬೇಜಾರಾಪುನ ಸೊ ಆತು ನಮಕ್ ಮನ್ಪಿರತ್ತ ಅಪ್ಪಗ ಜಾಸ್ತಿ ಆಟ ಬರ್ಪುಂಡು ಸತ್ಯ ಪನ್ನಡಂಟ ಬುಡ್ರ ಬಲ್ಲಿ ಇತ್ತು ಮಲ್ತುಂಡು ನಾನು ಅರ್ಧಡ ಬುಂಡ ಇತ್ತು ಎಂಕ್ ಸಾತ್ಕೊರ್ನಂಚಿನ ಸಬ್ಸ್ಕ್ರೈಬರ್ನಾಗೆಲ್ಲ ಇಂಬಲ್ದ ಅದು ಅರ್ಧಡೆ ಕೈ ಬುಡ್ಪ ಲಂಚೆಂಚ ಅಂದು ಆಪುಂಡು ಐರ್ದುಕ್ಕ ಬುಡ್ಪುನ ಅರ್ಧಡೆ ಬುಡ್ಪುನ ತನ್ನ ಸರಿ ಆಯ್ತು ನಮಕ್ ಹಠ ಬರೋಡು ಅಂಚ ಮನ್ಪನಾಗ ಒಂಚೂರು ಜಾಸ್ತಿ ಹಠ ಆಡ್ಪುನ ದಾ ಎಂಕ ಆಬುಜಿ ಯಾನ ವೀಡಿಯೋ ಮಾಡ್ಪೆ ಅಂಚ ಅಂದು ನಮಕ್ಲ ಒಂಚೂರು ಹಠ ಬರ್ಪುಂಡು ಸೊ ಅಂಚ ತೂವೊಡು ನಾನು ಒಂಜಿ ವಾರಡು ಮುಜಿ ವೀಡಿಯೋ ಎಲ್ಲ ಪಾಡ್ರಾಪುನ ತೂವೊಡು ಪಂಡ ಕಾಲೇಜ್ ಸ್ಟಾರ್ಟ್ ಆಯ್ಬೇಕು ನಮಕ್ ಆತು ವೀಡಿಯೋ ಪಾಡ್ರಾಪುಜಿ ನಾನು ಓಡೆಗಲ್ಲ ಅಂಚ ಟ್ರಾವೆಲಿಂಗ್ ಪೋಡುಂದು ಉಲ್ಲ ಪ್ಲ್ಯಾನ್ ಒಂಜಿ ಎಲ್ಲೆಡು ಶುರುವಾದನು ಸೊ ನೆಕ್ಸ್ಟ್ ತೂಕ ನವೆಂಬರ್ ಮಿನಿ ಪೋಯರಾಪುಂಡ ಅತ್ತು ಈ ತಿಂಗಳು ಲಾಸ್ಟ್ ಮಿನಿ ಪೋಯರಾಪುಂಡ ಬಂದು ಸೊ ಪ್ಲ್ಯಾನ್ ಒಂಜಿ ಎಲ್ಲೆಲ್ಲಿಯ ಪಾಡೊಂದಾತಿ ಹಿಡ್ದಕ್ಕ ಟೈಮ್ ಮತ್ತು ಬರೋಡದ ಬುಕ್ಕ ಒಂಜಿ 5 ಜನ ಪೋಪುನ ಅಂದಿತ್ತಂಡ 5 ಜನಕ್ಲ ಒಂಜಿ ಅಕ್ಲಿಗೆ ಫ್ರೀ ಇಪ್ಪುನ ಟೈಮ್ ಎಂಕಿನಿ ಫ್ರೀ ಇತ್ತಂಡ ಬುಕ್ಕರಿಯಾಗಿನಿ ಫ್ರೀ ಇಪ್ಪೊಂದು ಗ್ಯಾರಂಟಿ ಇಜ್ಜದ ಸೊ ಅಂಚ ಮಾತೆರೆಗ್ಲ ಫ್ರೀ ಮಲ್ತೊಂದು ಒಂಜಿ ದಿನ ಪೋಡುಂದುಲ್ಲ ಸೊ ಓಟೆಗಂದು ಏನಿತ್ತೆ ರಿವೀಲ್ ಮನ್ಪುಜಿ ಪೋನಕ ನಿಕ್ಲಿಗೆ ಗೊತ್ತಾವು ಆ್ಯಂಡ್ ನಮ್ಮೈತೆ ಪೋಯಿ ಅಡಿಗೆ ಮತ್ತು ಆವಡತೆಯನ್ನು ಸೊ ಅವರ ತೋಟಕ್ಕೆ ಹೋದ ಹರ್ಗ ತೋಟಕ್ಕೆ ಹೋದ ಬರ್ತದ್ದು ಬುಕ್ ಹೆಂಗೆ ಒಂಚೂರು ಅಡಿಗೆ ಅನ್ಪಿರೋಂಡು ಬುಕ್ ಲಾವ್ ಕಂಟಿನ್ಯೂ ಅನ್ಪಿ ತೈಪಂಡಿತ್ತೆ ಬರ್ಸೆ ಇದ್ದಿತ್ತು ಅಂಚ ತೋಟಕ್ಕೆ ಪೂರ ಆರಾಮ್ ಸೈಡ್ ಹೋದ ಬರ್ರಾಪುಂಡು ಬರ್ಸೆ ಬತ್ತಿ ಬುಕ್ ಆತು ಪೋಯರ ಬಜ್ಜಿ ತೈಪಂಡ ಮನ್ಪ ಉಂಬೂರು ಪನ್ಪುನ ಒಂಜಿ ಉಂಡು ನಿಕ್ಲೆ ಗೊತ್ತಂಡ ಇಜ್ಜಾನೆ ಗೊತ್ತಿಜಿ ಇತ್ತೊಲಾಂಡ ತೋಟ ಅಡ್ತಿಕೊಂಡು ನಿಕ್ಲೆ ತೋಜ್ಪಾಪೆ ಬರ್ಸೆ ಬತ್ತಂಡ ಒಂಜಿ ಬರ್ಸೆ ಬುರ್ಂಡೇರೋ ಪೂರಂಚ ಅಲ್ಲಕೊಂದರ್ಪ ಸೊ ಐಕಾದಿ ಅಂತ ತೋಟಕ್ಕೆ ಪೋಪುನ ಇಜ್ಜಿ ಬರ್ಸೆ ಆತಂಡ ಇತ್ತೆ ಬುಲ್ಕಿರಿ ಒಂಚೂರು ಕಾಯದಿತ್ತನ ಐಕಾದಿ ಅನಿತ್ತೆ ಪೋಪುನ ಬರ್ಸೆ ಬತ್ತಿ ಬುಕ್ ಇಲ್ಲ ಲೇಗ್ಲೋಣ ಅಂಚ ಇತ್ತೆ ಪೋದರ್ಕ ಒಂದು ಮುಗಲ್ಲ ಒಡ್ಡುದುಂಡು ಸೊ ಐಕದು ಬೇಗ ಪೋದು ತೋಟ ಬೋದು ಅಲ್ಲಿ ಅಮ್ಮಟ ಒಂಚೂರು ಪಾತೆರ್ದು ಬಗದ ಅದನ್ನು ತೊಜ್ಪಾರ ತಿಕ್ಕೊಂಡು ತೊಜ್ಪಾಕ ಓಕೆ ಬಾಯ್ ಗೈಸ್ ನಿಕ್ಲೆಗೆ ಒಂಜಿ ವಿಷಯ ಪಂಡ್ರ ಮರತ್ತು ನೆಂಕ್ ದಾದ ಪಂಡ ನಮ್ಮ ಕರಿಯೇ ಇತ್ತೇತ ಪುಟ್ಟು ಆಯೆ ಸೈತೆ ಸೊ ಆಯಗ ಇಲ್ಲಿಯ ಕುഞ്ഞിತ್ತೇತ
ಪುಚ್ಚದ ಕುഞ്ഞಿ ನಿಮಗೆ ಪುಟ್ಟು ಕರಿಯೆ ಪಂಡ ಅರ್ಥ ಅಂದ ಏನು ಕರಿಯಪ್ಪು ಒಂದು ಕೆಲವೊಂಚಿ ಲಾಗಟ್ ಬಂದಿರ್ತಾ ಸೊ ಆ ಕೋಡೆ ಸೈತಿ ದಾದ ಪಂಡ ಈಗ ದಾದ ಆತ್ನಾಲ್ ಗೊತ್ತುಜಿ ಒಂಚೂರು ಟೈಮ್ ಎಂಕ್ಲೆನ್ಲಾಗ ಬರೋಂದೇ ಇಚ್ಚಂಡು ಒಂಜು ವಾರ ಅದಕ್ಕೆ ಒಂಜು ವಾರ ಕರಿತು ಬರ್ತಂಡು ಎಂಕ್ಲೆನ್ಲಾಗ ಪಂಡ ಆಪೆದಿಲ್ಲ ಡೇಪುನ ಆಪೆದಿಲ್ಲ ಅದಕ್ಕೆ ಸಾಂಕೊಂಡಿತ್ತೇರು ಐಕ್ ದಾದನ ಆಂಟಿ ಪಂಡೇರು ಚೇಳು ಮಿನಿ ತುಚ್ಚಿದ ತಿಪ್ಪು ಇಡೀ ಐಕ್ ನುಂಗ್ಯಾರ ಒಂದಿಜ್ಜಂಡ ದಾದೆನ್ನ ಬುಕ್ಕ ಮುಲ್ಪ ಇತ್ತು ಫುಲ್ ಇಂಚಾದಿತ್ತನಿಗೆ ಐದಕ್ಕೆ ರೇಷಿ ಮತ್ತು ಅದು ಮಸ್ತ್ ಮರ್ದು ಮಂತ ಇಂತೀರು ಅಕ್ಲು ಹುಷಾರ ಆಡೋದು ಮರ್ದು ಅನ್ನ ಅಕ್ಲು ಆಂಟಿ ಪಂಡೇರು ಅವ ಐಕ್ ಹರಟ್ಟೆ ಅಂಡ ತಿಪ್ಪು ಐಕ್ ನಿಕ್ಲಿನ ಲಡೆ ಬತ್ನ ಬಣ್ಣದು ಅಂಚ ಸುಮಾರು ಮರ್ದು ಮಂತೀರು ಅವು ಮತ್ತು ಕಮ್ಮಿ ಆಯ್ಬೇಕು ಒಂಚೂರು ಕಮ್ಮಿ ಆಯ್ಬೇಕು ಬತ್ತಂಡು ಪುಚ್ಚಿಲ್ಲಾಗ ಬುಕ್ಕಾಗ್ಲಾಡಿಗೆ ಹತ್ತು ಪೋಂತಿದ್ಜಂಡು ಅಕ್ಲಲ್ಲಾಡಿಗೆ ಅಕ್ಲು ಕೊಂಡೋದು ಕೊಂಡ್ಲ ಎಂಕ್ಲೆಲ್ಲಾಗೆ ಬರೋಂದಿತ್ತು ಐದಕ್ಕೆ ತಿನ್ಪ ಒಂದಿತ್ತಿರು ಅವು ಇಂಚ ತಿರ್ತು ಬಂದಿಜ್ಜಂಡು ಮುಲ್ಪನೇ ಬ್ಲಾಕ್ ಒಂದಿತ್ತು ತೋಜುಂಡು ಅವು ತಿನ್ನಾಗ ಫುಲ್ ಬಿದಾಯಿ ಪಾಠ ಇತ್ತು ತಿಂದನೇನು ಮತ್ತು ತಿರ್ತು ದತ್ತೊಂದಿಜ್ಜಂಡು ತೋಜುಂಡು ಅವು ಆಂಟಿ ಬಂಡೇರು ಮೋಸ್ಟ್ಲಿ ಅವು ಚೇಳು ಮೀನಿ ತುಚ್ಚಿ ತಿಪ್ಪೋಡು ಬಂದು ಪಾಪ ಮಸ್ತ್ ನರಕ ಬತ್ತಂಡು ಐನ ಆಜಿ ದಿನ ಫುಡ್ ತಿನ್ನಂದೆ ಆಂಡ್ಲ ಪೋಂದು ಟಾಯ್ಲೆಟ್ ಪುರ ಮನ್ಪೇರ ಒಂಚೂರು ಮಿತ್ತು ಮತ್ತು ಬಂದಿತ್ತು ಜಸ್ಟ್ ನೀರು ಬರೋಂದಿತ್ತು ನೀರು ಮನ್ಪೇರ್ಲ ನೀರು ಪರಿಯರ್ಲ ಬಂಗ ಒಂದಿತ್ತು ನೈಕ್ ಆಂಡ್ಲ ಬೋದು ಪರೊಂದಿತ್ತಂಡು ಚೂರು ನೀರು ಐನ ಮನ್ಪೇರ ಸಮೇತ ಗುಡ್ಡೆಗೆ ಬಂದಿತ್ತಂಡು ಆತಿರ್ಲಿಯ ಕುഞ്ഞಿ ಆಜಿ ತಿಂಗಳಾದಂಡು ದನ್ನ ಆ ಕುഞ്ഞಿಗೆ ಅಂಚ ಎಂತ ತೊಜ್ಪ ಪೆನಿಕ್ಲೇಗ ನೆಟ್ಟು ಸ್ಕ್ರೀನ್ ಅಡಿ ಅಂತ ಪಾಡ್ತೆ ಲಾಸ್ಟಿಗೆ ಅಂಚ ಆಯೇನೆ ಪುಟ್ಟು ಅಂಚ ಆಯೆಲ್ಲ ಸೈತಿ ಅಂಚ ಅಕ್ಲು ಪಂಡು ಒಯ್ತಿರು ಜಾಸ್ತಿ ಮುದ್ದು ಮಲ್ತಂದು ಇಂಚನೆ ಅಕ್ಲು ಮಸ್ತ್ ಮುದ್ದು ಮಲ್ತು ಒಯ್ತಿರು ಅಕ್ಲು ಬಿಡಲಿ ಯಾನ ಒಂಜಿ ಪುಚ್ಚೆನ ಆತು ಮುದ್ದು ಮಲ್ತತೆ ಅಂಟ ಅವೇ ಒಂಜಿ ಪುಚ್ಚೆನ ಇಂಕ ತುಂಬ ಪುಚ್ಚೆ ಪಂಡ ಆ ಒಂದಿಜ್ಜಂಡು ಆ ಪುಚ್ಚೆನ ಒಂಜಿ ನೀ ಎತ್ತು ಮುದ್ದು ಮಲ್ತತೆ ಅಂದಿಜ್ಜಿ ಸೊ ಅವುಲ ಪೋಂಡು ಅಂಚ ಸೊ ಹೋಗಿತ್ತೆ ಅದಕ್ಕೆ ಲಾಗ ಬರೋದಿತ್ತೆ ತೊಡ್ತಗ್ಲ ಬಟ್ ಮಸ್ತ್ ಬೇಜಾರಾನ ಇಂಕ ಕೋಡೆ ಅಂಚ ಅದಾನ ಐಕ ಆಯ್ಷೆ ಇತ್ತನ್ನೇ ಅತ್ತೆ ತೋಜುಂಡು ಅಂಚ ಗೈಸೆ ನಮ್ಮ ಅಲ್ಪ ತೋಜುಂಡ ಅಲ್ಪ ಬಜ್ಜಿ ಪೆಜ್ಜಿ ಉಂಟು ಒಂಜಿ 10 ಬಜ್ಜಿ ತಿಕ್ಕೊಂಡು ತಿನ್ನಟ್ಟು ಅಂಚ ತಿಕ್ಕನೇನು ಪೆಜ್ಜಿ ಒಂದು ಒಬ್ಬನ ಅಂಚ ಎನ್ನ ಅಂತೂ ವೀಡಿಯೋ ಆಂಡು ನಾನು ಏನು ಅಪ್ಲೋಡ್ ಅನ್ಪೇರುಂಡು ಸೊ ಏನು ಅಪ್ಲೋಡ್ ಮಂಚಿ ಬುಕ್ಕ ಎನ್ನಿಕ್ಲೆ ತಿಕ್ವೆ ಓಕೆ ಗೈಸ್ ಬೈ ಗೈಸ್ ಏನು ವೀಡಿಯೋ ಅಪ್ಲೋಡ್ ಮಂತೆ ಅವು ಅಪ್ಲೋಡ್ ಆವೊಂದಿಪ್ಪುಂಡು ಒಂಜಿ ಗಂಟೆ ಎಲ್ಲ ಬೋರ್ಡು ಅಪ್ಲೋಡ್ ಆಯ್ಯಾರ ಸೊ ನೆಟ್ ಆನ್ ಮಂತಿಂಟ ಅಪ್ಲೋಡ್ ಆವೊಂದಿಪ್ಪುಂಡು ಬುಕ್ ಏನು ಐಕ್ ಟೈಟಲ್ ಮತ್ತು ಪಾಡ್ದು ತಮ್ಮನೇನು ಪೂರ ಪಾಡ್ನ ಬುಕ್ ನೆಕ್ಸ್ಟ್ ಅನ್ಲಿಸ್ಟೆಡ್ ಮಂತಿಪ್ಪಾಯ್ತಾ ಸೊ ಅಂಚ ಬುಕ್ ಏನು ಅಪ್ಲೋಡ್ ಒಂದು ಕಂಪ್ಲೀಟ್ ಅದು ಪಬ್ಲಿಕ್ ಮಂತ್ ಉಡುಪುನ ಇದು ಅಪ್ಲೋಡ್ ಮಂತ್ ನಾತೆ ಜಸ್ಟ್ ಅವು ಒಂಜಿ ಗಂಟೆ ಎಲ್ಲ ಬೋರ್ಡು ನಮ್ಗೆ ಟೈಮು ಅಪ್ಲೋಡ್ ಆಯ್ಯಾರ ಪಂಡ ನೆಟ್ವರ್ಕ್ ಮೂಲ ಸ್ಪೀಡ್ ಇಜ್ಜಿ ಸೊ ಒಂಚೂರು ಸ್ಲೋನೇ ಅಂಚ ಗೊತ್ತಾ ಅದನ್ನು ಎಂತ ಐತೆ ಹಿಂಗೆ ಮರತನದು ಪಾತಿರ್ರಾಗ ಅಂಚ ಇನಿ ಫುಲ್ ಬೋರು ತೋಜೋನಿಲ್ಲ ಈಚನೆ ಎಣ್ಣೆ ಪಡ್ನ ಅಂದ್ರೆ ಕಮ್ಮಿ ಎಣ್ಣೆ ಪಡ್ನೇನು ಸಾಮಾನ್ಯ ಆಡ್ದೆ ಕೈಟ್ಟು ಪತ್ತುಂಡು ಆ ನಮ್ಮನೆ ಪಾಡ್ದೆ ಅಂಚ ಎಣ್ಣೆ ಪಾಡ್ನಾನಿ ಶೆಕೆ ಮಾತ್ರ ಭಯಂಕರ ಇಂಕ ಅರೆಗಾಲಡ್ ಇಂಕ್ ಎಣ್ಣೆ ಪಾಡ್ರಾಗ ಬೆಚ್ಚಾಪುಂಡು ಇಂಕ ಎಣ್ಣೆ ಪಾಡ್ನ ಅಂಡ ದಯಪಂಡ ಎಣ್ಣೆ ಪಾಂಡ ಇಂಕ ಜಾಸ್ತಿ ಸೆಕೆ ಆಪುನ ಅದನ್ನ ಹಿಂಗೆ ಗೊತ್ತಿಜಿ ಬೈಕ್ ಅದೇನು ಅರೆಗಾಲಡ್ ಒಂಚೂರು ಕಮ್ಮಿ ಆನೆ ಎಣ್ಣೆ ಪಾಡ್ನ ಎನ್ನ ತಾತೊಂಜಿ ಎಣ್ಣೆ ಪಾಡೋಂತೀರಿ ಇಂಚೆ ಗೊತ್ತಿನ ಏನು ಎಲ್ಲಿ ಅಪ್ಪನಾಗ ಏನಾನು ತಾತಾನೆ ತತ್ತು ಹೋಯ್ತಿನ ಅಲ್ಪ ಏನಾರು ರೆಡಿ ಅಂತ ಪೂರ ತಾತಾನೆ ಒಂಜಿ 5ನೇ ಕ್ಲಾಸ್ ಮಟ್ಟ ಇರ್ತಕ್ಕ ಚಿಕ್ಕಿ ತಾರೆ ಕಟ್ಟೋದು ಮತ್ತೆ ಇತ್ತಿರು ಅಡೆ ಮಟ್ಟ ಇಜ್ಜದ ಇಂಚನೆ ಬಾರ್ನ ಇಟ್ಟಿಗೆ ಒಂಜಿ 2 ಇಂಚೆ ಕ್ಲಿಪ್ ಹೊಡ್ನ ಅಪ್ಪಾಗ ಒಂಜಿ ಮೂಲೆ ಪೂರ ಅರಿಯೋಡು ನಮ್ಮನೆ ತಾತ ಎಣ್ಣೆ ಪಾಡ್ನೋ ಹಿಡ್ದಕ್ಕೆ ಒಂಜಿ ಈತು ಮಲ್ಲ ಬೊಟ್ಟು ಆ ಮೈ ಇಪ್ಪುಂಡದ ಐದು ಇಂಚ ಅಗ್ಲ ಹೆಬ್ಬೆರ್ಲಿ ಎತ್ತು ಮಲ್ಲೆ ಇಪ್ಪುಂಡು ಆತು ಮಲ್ಲೆಡು ಪಾಡ್ನೋ ಅವು ಸೀದೋಜುನಿ ಬುಕ್ಕ ಒಂದು ಸಾದಿಟ್ಟು ಪೋನಾಗ ಇನ್ನು ಉಜ್ಜೊಂದು ಓಪನ ಅಂಚ ಆತಾತು ಮಲ್ಲ ಬೊಟ್ಟು ಮಾತಾಡೋದು ಪೊರ್ಲು ಪೌಡ್ರಲ್ಲ ಮೆತ್ತನು ಇಂಕ ಕೋಬಾರ ಹೋಯ್ತು ಅಪ್ಪಾಗ ಮತ್ತು ಇತ್ತೆ ತಾತ ಬಣ್ಣ ತಾತಗ ದಾದನ ಆಂಡ್ಲ ಇಂಕ ಕಾಲಡ್ ಫುಲ್ ನೀರು ಬಿಟ್ಟು ಅಂಚ ಇನ್ನು ಫ್ಯಾಮಿಲಿದ ವಿಷಯ ಅದನ್ನಾಗ ಏನು ಮಸ್ತ್ ಪಣ್ಣ ಮಸ್ತ್ ಸೆನ್ಸಿಟಿವ್ ಅಂಚ ಅವು ವೀಕ್ನೆಸ್ ಏನ ದಾದಾ ನಮ್ಮ ಮಾತ ಪಂಜೋಕ್ಕೆಲ್ಲ ಸೆನ್ಸಿಟಿವೇ ಬಟ್ ಏನೊಂಚೂರು ಲೈಕ್ ದಾದನು ಓವರ್ ನನ್ನಲ್ಲಿ ಅಂಚ ಅವು ಮಾತೆಲ್ಲ ಒಂಜೆ ಲೆಕ್ಕ ಇಪ್ಪಿದಿರುತ್ತಾ ಕೆಲವ್ರಿಗೆ ಸೂಕ್ಷ್ಮ ಇಪ್ಪೇರು ಕೆಲವ್ರಿಗೆ ಮಸ್ತ್ ಸೂಕ್ಷ್ಮ ಇಪ್ಪೇರು ಕೆಲವರು ಆತ ಮನಸ್ಸಿಗೆ ದೆತ್ತೊಂಜೇರು ಸೂಕ್ಷ್ಮಕ್ಕೆ ಒಪ್ಪೋಸಿಟ್ ನಾನಲ್ಲಿ ಅಂಚ ಯಾನ ಅಂಚತ್ತು ಯಾನ ಹೊರವರ ಮಸ್ತ್ ಸೂಕ್ಷ್ಮ ಹೊರವರ ಸೂಕ್ಷ್ಮ ಅಂಚ ಬಟ್ ಬೇತೆ ವಿಷಯಟ್ ಏನು ಈ ಫ್ಯಾಮಿಲಿದ ವಿಷಯ ಬಂದಾಗ ಈ ಜನ ಇಲ್ಲದ ವಿಷಯ ಬಂದಾಗ ಏನು ಮಾತ್ರ ಸೆನ್ಸಿಟಿವ್ ಬಾಕಿದ ವಿಷಯ ಏನು ಒಂಚೂರು ಒಂಚೂರು ಜೋರಿಲ್ಲೆ ಕಾಲೇಜಿದೆ ಏನು ಮಾತ್ರ ಅತ್ತು ಬುಲಿಪ್ಪುನ ಮತ್ತು ಸೀನ್ ಕಮ್ಮಿ ಪೊಂಡರಡ್ ನೆರ್ಪೆ ಅಂಚ ಆತಿ ಪೊಕಡೆ ನೆರ್ಪುಜಿ ಅಂಚ ಪೊಕಡೆ ನೆರ್ಂಡ ಏನು ಪೆಟ್ಟಿ ನೋಡವು ಅಂಚ ದದನ್ ರೀಸನ್ ಇತ್ತನೇ ನೆರ್ಪೆ ಅಂಚ ಆತಿ ಅಂಚ
ಅಂಚ ಗೈಸ್ ಸೊ ಓಕೆ ಯಾನು ನಾನು ಇಲ್ಲಾಗ ಬೋಪೆ ಇಲ್ಲಡು ಪೋತು ಚೂರು ಕಜ್ಜಿ ಪೌಡು ಬುಕ್ಕೆ ಅಂತಿಕ್ವೆ ತುಲಿ ನೀ ಎಸೋಕು ದೊಂಬುಂಡು ಬಂದು ಕೋಡೆ ಎತ್ತು ಬರ್ಸೈತಾನೆ ಎನ್ನ ಕಾರಿಗೆ ನಿಂಬುರು ಎವತ್ತಜಿ ಸೊ ಈ ಜನ್ನಿಕ್ಲೆ ತೊಚ್ಪದೋಲಿ ನಾನು ಪನ್ನದ ಇಕ್ಲೇದು ಉಂಬೂರು ತೊಜ್ ಪೌಡು ನೀ ಬರ್ಸಿಜ್ಜಿ ತುಲಿ ಅಂಚದು ಉಂಬೂರು ಬರ್ತಜಿ ಕಾರಿಗೆ ಜನ ರಗಳೆ ಬಂದು ಇಂತು ನಗನೆ ಅದಕ್ಕೆ ಅದೇನು ತೋಟಕ್ಕೆ ಬರ್ರಾಗಿಚ್ಚಿ ಅವು ದಾತು ಗೊತ್ತಲ್ಲ ಉಂಬೂರು ಇತ್ತು ಅಂದು ಈ ನಮ್ಮನೆ ಆ ಕಡಮಲ್ಲಿ ಪೂರ ಬರ್ಪತ್ತ ಇನ್ನು ಕಾರ್ಡು ಪೂರ ಬತ್ತ ಎಲ್ಪಂಚಿ ಆ ಮುಳ್ಳು ಬಂಜಿ ಮಂದಿ ಇಟ್ಟು ಅವು ಪೂರ ಬರ್ಪತ್ತ ತೋಟಕ್ಕೆ ಅಪ್ಪಾಗ ನಾನು ಅರೆಗಾಲಡು ಉಳ್ಗು ನೆನಪಿರತ್ತ ಅವು ಮರಿಯಲ್ಲಡು ಉಂಬುರು ಅರೆಗಾಲಡ್ದೆಲ್ಲ ಪ್ರಾಬ್ಲಮ್ ಇಪ್ಪಿಚ್ಚು ಉಂಬುರ್ದ ಅಂಚ ಗೈಸ್ ಅಂಚ ತೋಜ್ ಬೇರೆ ಆಯ್ಜಿ ನಿಕ್ಲಿಗೆ ಉಂಬೂರ್ನು ಮತ್ತು ಸೊ ಓಕೆ ಗೈಸ್ ಯಾನು ಇಲ್ಲಾಗ್ಬೋದು ಕಜ್ಜಿಪಾದ ಬುಕ್ಕ ನಿಕ್ಲಿಗೆ ತಿಕ್ಕುವೆ ಓಕೆ ಬಾಯ್ ಗೈಸ್ ಏನೋ ವನಸ್ ಅದು ವನಸ್ ಮಕ್ಕ ಅದು ಟಿ ವಿ ಬರೋದು ಇದೊಂದು 4 ಗಂಟೆ ಅಂಡ್ ಇತ್ತೆ ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲ ಸೊ ವನಸ್ಸು ಮಂತ್ನಾಗ ಮಂತ ಅಂತ ಲಾಗ್ ಮಂತಿದ್ದೆ 2 ಲಾಗ್ ಮಂತಿದ್ವಿ ಇತ್ತೇನೆ ಲಾಗ್ ಮಂತಂದು ಇಪ್ಪನ ಸೊ ತುಳಿತು ಗಲೀಜಿಂದು ಇಂದು ಜಾಲ್ ಮತ್ತಂದು ಬರ್ಸವತ್ತು ಜನ ನೀನು ಏಪ ಇಂಕ್ಲ ದೀಪಾವಳಿ ಟೈಮಡು ಜಾಲ್ ಕ್ಲೀನ್ ಮಾಡ್ತಾನ ಪೂರ ಕ್ಲೀನಾಗಿ ದಿಪ್ಪುಂಡು ಈ ಸರ್ತಿ ಬರ್ಸ ಬರೋಂದೇ ಇತ್ತುಂಟ ಕ್ಲೀನ್ ಮಾಡ್ಬೇರೆ ಇಪ್ಪಂದು ಕರಿ ಸತ್ಯ ರಂಚನೆ ಆಯ್ತು ಬರ್ಸ ಸುಮಾರು ಟೈಮ್ ಬರೋಂದಿತ್ತು ಅಂತ ಅಂಚ ದೀಪಾವಳಿ ಬಾರಿ ಬೇಗೊಂಡು ಸೊ ಇನ್ನು ಬರ್ಡೇ ತಾ ನೀ ಶುರು ಹಾಕೊಂಡು ಗೋಪೂಜೆ ತಾನಿಯ ತಮ್ಮ ಪರ್ಬ ಶುರು ಹಾಕುನ ಹಾಂ ಅಂಗಡಿ ಪೂಜೆ ಎನ್ನ ಗೋಪೂಜೆ ತಾನಿ ಹಬ್ಬು ಬರ್ಡೇ ಬುಕ್ಕ ಮಂತನಿ ದೀಪಾವಳಿ ಅಂಚ ಅಪ್ಪಂಡ ಎನ್ನ ಬರ್ಡೇ ತಾನಿ ಶುರು ಹಾಕೊಂಡು ತೋಜುಂಡು ಪರ್ಬ ಚಾ ಈ ಸರ್ತಿ ಕರಿ ಸತ್ತೆಲ್ಲ ಹತ್ತದೆಲ್ಲ ಕಂಡಿದ್ದೇನೆ ಪಕ್ಕಡಿ ಈತೆಲಿಯ ಕೇಕ್ ಇಲ್ಲಲ್ಲಿ ಪ್ರಿಪೇರ್ ಮಾಡ್ತದ್ದು ನಿಕ್ಲಿ ಟೂ ದೀಪಾವಳಿ ಲಾಗ್ ಪಾಡ್ದಿತ್ತೆ ಐಡ್ದಕ್ಕ ಒಂದು ಕೋರಿ ಗಜಿಪು ಕಬಾಬ್ ಮಂತ ಮಲ್ತನ ಆತೆ ಒಬ್ಬಂಡ ವೆತ್ತದಾಲ ಗಮ್ಮತ್ ಮಂತಿದ್ದೇನೆ ಇಂಕ್ಲ ವರ್ಷಲ ಆತೆ ಆತಲ ಗಮ್ಮತ್ ಮನ್ಪುಜ ಇಲ್ಲಡು ಕೇಕ್ ಮತ್ತು ಕಟ್ ಮಂತ್ನ ಇಡೆ ಮುಟ್ಟಿಜ್ಜಿ ಸೊ ಎನ್ನ ಅಕ್ಕನ ಇಡು ಒಂಜಿ ಸುರೂತ ವರ್ಷ ಪಂಡ ಒಂಜಿನೇ ವರ್ಷದ ಬರ್ಡೇಗೆ ಕೇಕ್ ಕಟ್ ಮಂತಿರ್ಗೆ ಐದಕ್ಕೆ ಕಟ್ ಮಂತಿಜ್ಜಿರಿ ಎನ್ನಿಗೆ ಇಡೆ ಮುಟ್ಟ ಕಟ್ ಮಂತಿಜಿ ಸೊ ಅಂಚ ಅಕ್ಕ ಅಮ್ಮ ಬೆಂದ್ರಿಸು ಬಾಡ ಅಂದಿಲ್ಲ ರೀ ತುಕ್ಕ ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಇಂಕ ಆತ ಕಂಟೆಂಟ್ ತಿಕ್ಕಜಿ ಇದಕ್ಕೋಸ್ಕರ ಏನು ಲಾಗ್ ಕಂಟಿನ್ಯೂ ಮಂತಿಜಿ ತುಕ್ಕ ಎಲ್ಲೇ ಕಾಲೇಜ್ ಉಂಡು ತುಜುಂಡು ಇತ್ತನ್ನ ಏನು ಪೋಪುಜಿ 5ನೇ ತಾರೀಕು ತುಕ್ಕೋಡ ಸರಿಯಾದ ಶುರು ಆಗುಣ ಅಂಚ ಪಕ್ಕಡೆ ಹೋದ್ ಬರಡ ಮಧ್ಯಾಹ್ನ ಊಟ ಮಾತ್ರ ಕ್ಲಾಸ್ ಇಪ್ಪನ ಸಿಲೆಬಸ್ ಮತ್ತು ಕೊಡ್ತು ಬಿಡ್ತಿರತಿ ಅಂಚ ಎಲ್ಲ ಇನಿ ಎಕಡೆ ಪಂಡಿರಮ್ಮ ಸುದೇವರಿ ಕೊರ ಪೋಯಿಂದು ಅಂಚ ಯಾನೆ ಒಂಚೂರು ಉದಾಸೀನ ಮಂತೆ ಸುದೇವರಿ ತಡೆ ಪೋಯಾರ ತಗೊಂಡ ಏನ ಲಾಗ್ ಆಲ್ರೆಡಿ ಕಂಟೆಂಟ್ ತಿಕ್ತಾ ಸೊ ಏನ ಲಾಗ್ ಆಲ್ರೆಡಿ ಅರ್ಥ ಆಗಿತ್ತು ಸೊ ನನ್ನ ಅಂಚಿ ಲಾಗ್ ಕಂಟೆಂಟ್ ಬೋರ್ಡ್ ತಗೊಂಡು ನಾನು ಪೋಯಿ ಪಂಡೆ ಅಂಚ ಗೈಸ್ ಎನ್ನ ಹೊಸ ಕ್ಯಾಮರಾಮ್ಯಾನ್ ಕೇನದ ಗಂಡೆ ಉಕ್ಕೊಂಡಿಲ್ಲ ತೂಕ ಎತ್ತು ಮಲ್ಲ ಗಂಡೆ ಇಕ್ಕೊಂಡು 1 ವರ್ಷ ಅಂಡು ನಡ್ದು ಜಸ್ಟ್ ದೀರ್ಘ ಬಿಡ್ತಾನತಿ ಮೂಲ ಪೈಪು ಹೋಗ್ತಂಡಿಗೆ ಇಕ್ಕದೇನು ನೆಟ್ಟು ಹೋಗ್ಕೊಂಡಿತ್ತು ಕೊಟ್ಟರು ಕಟ್ತದಾತು ಇಕ್ಕದಾಯ್ತು ಪೆಟ್ಟಂಡದಲ್ಲ ಬಜಾತಮ್ಮ ಅದೈತೆ ಜೌರಿ ಎಲ್ಲ ಇದಪ್ಪೆ This is called Jauri and this is Kene. ಗೈಸ್ ಓಕೆ ಗೈಸ್ ಇನ್ನಿತ್ತ ಒಂಚು ಲಾಗ್ ನೆಡೆಗನ್ ಮಂತದಲ್ಲೇ ವಿಡಿಯೋ ಲಾಂಡಿ ಇಷ್ಟ ಆದಿತ್ತು ಒಂಚು ಲೈಕ್ ಮಾಡ್ತೀನಿ ಅಂಚನೆ ನಮ್ಮ ಕ್ಯಾಮರಾಮ್ಯಾನಲ್ಲಿರು ಈ ವಿಡಿಯೋ ನೆಡೆಗನ್ ಮಂತದಲ್ಲಿ ವಿಡಿಯೋ ಲಾಂಡ ಇಷ್ಟ ಆದಿತ್ತಂಟ ವಿಡಿಯೋಗೆ ಒಂಚು ಲೈಕ್ ಮಾಡ್ತೀನಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಮ್ಮ ಚಾನಲ್ ನೋಡೋಣ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಕ್ಯಾಮರಾಮ್ಯಾನ್ ನಿಶಾಂತ್ ಜೊತೆ ನಾನು ನಿಮ್ಮ ಕೀರ್ತಿ ಸುಬ್ರಹ್ಮಣ್ಯ ಓಕೆ ಬಾಯ್